ಹಾಯ್ ಎಲ್ಲ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಯಾನ್ ಅಶ್ವಿನಿ ಸುವರ್ಣ ಇನಿತರಾಗುದಾದ ಪಂಡ ಎಂಗಲ ಊರುಡು ಕೃಷ್ಣಾಪುರಡ್ ಎಕ್ಸಿಬಿಷನ್ ಬೈದುಂಡು ಸೊ ಅಂಚ ಇನ್ನು ಸಂಡೇ ಅತ್ತೆ ಸೊ ಫ್ರೀ ಡೇ ಸೊ ಅಂಚ ವಿಸಿಟ್ ಆಯ ತುಲೆ ಫುಡ್ ಚರ್ಮುರಿ ಅವು ಒಂದು ಪೂರ ಉಂಡು ಸ್ಟಾಲ್ಸ್ ಉಂಡು ತೊಟ್ಟಿಲುಂಡು ಮಾತಾಡ ವೈಟ್ ಕುಲ್ಲು ನಿ ಬಂದ ಡಿಸ್ಕಷನ್ ಜನ ಈ ಬ್ರೇಕ್ ಡ್ಯಾನ್ಸ್ ನೆಟ್ಟ ಕುಲ್ದ ಪಂಡ ತಿಬರ್ಡ್ ವರ ಕುಲ್ದಿತ್ತ ಸೊ ಕುಲ್ಲುಗ ಪಂದ ಧೈರ್ಯ ಮಂತ ಕುಲ್ಯ ಎಂಚಾಮಂದೆ ಎಂಚಾಂಡು ಎಂಚಾಮಡು ಈಚು ಕಪ್ಪು ತಿಕ್ಕೊಂಡು ಅಕ್ಲೆ ಕಪ್ಪು ತಿಕ್ಕೊಂಡು ಆಮೇಲೆ ಚಪಾತಿ ಕೊಡ್ದೆ ಪರಾಟ ಜಂತರಕ್ಕ ಪೋದು ಕುಲ್ಲೆ ನನ್ನ ಲೈಫ್ ಅನ್ಕೊಳ್ಳೋದು ನಿರ್ಧಾರ ಮಾಡ್ತಾರೆ.